ಉಡಲ್ ದೋಲೈಗೆ ನದೊಂಜಿ ತುಡರ್ ಅರಳು ಲೆಕ್ಕ ಮಲ್ಪು. ಕವಿದಿ ಮಪ್ಪು ಮಯಕುದಿನ್ನ ಕೈದು ಬದಲು ನಡತಾನ. ಓ ದೇವರೇ, ಕಲ್ಲಾಯರೇ. ಓ ದೇವರೇ, ಕಲ್ಲಾಯರೇ. ಅಯ್ಯೋ ದೇವರೇ, ಏನ್ ಅಪ್ಪಗೆ ಯಾರು ಹೆಚ್ಚಿನ ಬಣ್ಣಲ ಅರವತ್ತೊಂಜರು ಯಾನ್ ಆಪುಜಿ ಆಪುಜಿ ಏನ್ ಉದ್ಯೋಗ ಮಲ್ಪುಜಿಂದ ಬಂಡಲ ಮಾರಿಂಕ ಒತ್ತಾಯ ಮಲ್ತೊಂದುಲ್ಲೇರಿ. ಈ ದೇವಸ್ಥಾನಕ್ಕೆ ಹೋಯಿನ ಅಕ್ಲೇನ್ ತುಲ ಅಂಕ್ಲೇನ್ ತುಲ ದೇವರಸಲ ಅಂತ ಬಂದೊಂದುಲ್ಲೇರಿ. ಎಂಕ ಮನಸ್ಸು ಒಪ್ಪುಜಿ. ಯಾನ್ ತಾನೆ ಮಲ್ಪಡಪ್ಪ ಪಂಡ ಇಲ್ಲಂತ ಪಿದಾಡ್ದು ಬಂದಾಗ ಒಂಜಿ ತೀರ್ಮಾನ ಮಲ್ತದೆ. ಮಾತೆ ನೇತ್ರಾವತಿಯೇ, ಅಂದು ಮಡಿಲೊಳಗಿರಿಸಿ ಎನ್ನನು ನಿನ್ನಯ ಮಡಿಲೊಳಗಿರಿಸಿ ಚಂದದಿಂ ಕಾಯುವುದು ಅಮ್ಮ ತಾಯೇ, ತಾಯೇ, ಅಮ್ಮ. ಅಂದು ಯಾನಿಲ್ಲ ಪಿದಾಡ್ದಂಗನೆ ಸರಿಯಾದ ಒಂಜಿ ನಿರ್ಧಾರನೇ ಮಲ್ತದೆ. ಪಿದಾಡ್ದಿನ ಆಲು ಏನ್ ಹಪ್ಪಿಡ ಕಾರಿಂಜಾಗ ಪೋದು ಬರ್ಪೇಂದ ಪಂಡೆ. ಆಂಡ ಇನ್ನ ಮನಸ್ಸು ಉಲಾಯಿತ ಆಸೆ ಬೇತದ ಆಲತ್ತು ಕೈ ತಂಡೆ ಪರಿಪುಣಂಚಿನ ನೇತ್ರಾವತಿ ಸುದೆ ಹೈಕ್ ಯಾನು ಆಗಿದೆ. ನನ್ನ ಜೀವನ ದೆತ್ತ ನೋಡು. ನಾನು ಆಲೋಚನೆ ಮಲ್ತದೆ. ತಡ ಮಲ್ಪುನವು ಸರಿಯತ್ತು ಆಯ್ನತ್ತು ಬೇಗ ಕೈ ತಂಡೆ ಪರಿಪುಣಂಚಿನ ಸುದೆಕ್ಕೆ ಲಾಗಿದೆ ನನ್ನ ಜೀವನ ದೆತ್ತೊಂದು. ಚಂದ್ರವರ್ಮನು ದಾಸರಿಸುದವನನು ಕರೆತಂದು ಏನಂತೆ? ಯಾರಮ್ಮ ನೀನು? ಯಾರಮ್ಮ, ಯಾರಮ್ಮ, ಯಾರಮ್ಮ ನೀನು? ಕೊಲಗಲಿತರದಿ ಹಾರಿ ಸಾಯುವ ಕಾಯಕವೇನು ಕೈದೆ? ನೀನು ಯಾರಮ್ಮ, ಅಮ್ಮ? ಏನಪ್ಪೆ? ಅಯ್ಯೋ, ಕೈ ತಡಿ ಬರುಚ್ಚಯ್ಯ. ನೇತ್ರಾವತಿ ತುದೆಕ್ಕು ಬೂರದು ನಿನ್ನ ಜೀವನನೇ ಬುಡಡೂದು ಯೋಚನೆ ಬಂತ. ಅಪಗಾನ ಜೀವನ ಬುಡುಪುಣ ಪ್ರಾಯ ಒಂದು ಅತ್ತು ಏರಿ ಈ ಸ್ಥಿತಿ ನಿಕ್ಕ ತಾಯಾಂಡು ದಾನ ನಿನ್ನ ವಿಚಾರ. ಅಯ್ಯ. ನಾಮವೆನ್ನ ಭಾಗ್ಯವತಿಯೂ ಚ ನಾಮ ಎನ್ನ ಭಾಗ್ಯವತಿಯೂ ಚ ಕಾಮುಕರಿಗೆ ದಾಸಿಯಾದೆ. ಪ್ರಾಣವನ್ನು ಕಳವೆನೆಂದನು ದೈ ಕೃತ್ಯ ಗೈದೆ. ಅಯ್ಯ, ಆ. ಅಯ್ಯ, ತಾಯಿಗೆ ಬೋಡಾವೇನನ್ನ ಬದುಕಿಯಾರು ಸಯ್ಯರ ಪೋಪಿನ ಚಿತ್ರ ಏನಾನೆ ಆತ್ಮೀಯರದ ತೆರ್ತೊಂದು ಭಕ್ತರತ್ತ. ಬದುಕು ತುಣ್ಣಾಯರ ಕಾರಣದಾನೆ ಬನು. ಓ, ಎನ್ನ ಜೀವನದ ಕತೆ ಕೇಳಿದಾಂಡ ತೀರ್ಲ ತಿಕ್ಕಮೆ ಅವರು ಆತೆತ್ತು ಮುಂಚಿನ ಹೇಸಿಗದ ಜೀವನ ನೀ ಮಲ್ತೊಂದಲ್ಲ ಪಂಡದಿ ತೀರ ತಂಗಿ ಸವರಯ್ಯ ತಾಯಂದು ಎನ್ನ ಕುದರು ಭಾಗ್ಯ ಪಂಡಿದು. ಎನ್ನ ಕುದರೆ ಭಾಗ್ಯ. ಅಂದು ಅಣ್ಣ ಯಾನ ಬದುಕೊಂದು ಬಂದು ಮಾತಿರಿಗಳ ಮೈ ಮಾರನ ಸೂಳೆ ಬತ್ತಕ್ಕನ ಇಲ್ಲಾಡಿ. ಆಗ ಇಲ್ಲಲೇ ಈ ಬದುಕೊಂದು. ಕಾರಣ ಮಗಳಾದ ಬದುಕೊಂದುಲ್ಲಯ್ಯ. ಅಣ್ಣ, ಈ ಸ್ಥಿತಿ ದಾಯಿ? ಈ ಸ್ಥಿತಿ ಬಗೆಯರಗಳ ಕಾರಣ ಉಂಡಯ್ಯ. ಈ ಏಪಲಾರು ಪನೊಂದುಲ್ಲೇರು. ಎನ್ನ ಕಸಬನು ಈ ಮಲ್ಪೊಡು ಮಗ. ಏನಡು ಹೆಚ್ಚಿಗೆ ರೂಪದಾಲಿ ಈ ಅಂಚಾದ ನಾನು ದುಪ್ಪುಗ ಆ ಜಾಗನಿ ಈ ನಿಂಜಾವುಡು ಮಗ ನಿಕ್ ಬೋಡಿತ್ತಲೆಕ ಸುಖತ್ತ ಜೀವನ ಮಲ್ಪೋಲಿ ಇಂದು ಪಂಡೊಂದುಲ್ಲೇರಿ. ಆಡ ಆ ಕೆಲಸ ಮಲ್ಪೆನకు ಎನ್ನ ಮನಸ್ಸು ಒಪ್ಪುಜಯ್ಯ. ನಿನ್ನ ಬದುಕು ಅದಕ್ಕೆ ಒಪ್ಪುಜಿ. ಯೋಗ್ಯತಾವಂತೆ ಜಾಣನ ಕೈ ಬರ್ತದೆ ನೆಮ್ಮದಿದ ಜೀವನ ಮಲ್ಪೊಡು ಆಸೆ ಮಲ್ತಿನಾಲಿ ಯಾನು. ಆಡ ಎನ್ನ ಅಪ್ಪೆ ಆಯ್ಕ ಅವಕಾಶ ಕೊರೊಂದಿಜ್ಜೆರು. ಕರೆ ಕರೆ ಮನ್ಪಡ ಭಾಗ್ಯ. ನರಕಸೂದನ ಕೃಷ್ಣ ನರಕಸೂದನ ಕೃಷ್ಣ ಸೆರೆಯೊಳಿಗ ತರುಣಿಯರ ವರಿಸಿದ ದರ್ಶ ಸೆರೆಯೊಳಿಗ ತರುಣಿಯರ ವರಿಸಿದ ಆದರ್ಶ ಎನಗಿರಲಿ ಆದರ್ಶ ಎನಗಿರಲಿ ನರಕಯಾತನೆಗಿಂತು ಮರುಗುತ್ತ ಮರುಗುವುದು ಯಾಕಮ್ಮ ನೀ ಮರುಗುವುದು ಯಾಕಮ್ಮ ಭಾಗ್ಯವತಿ? ಭಾಗ್ಯವತಿ. ಭಾಗ್ಯವತಿ, ನಿನ್ನ ಹಿರಿಯರು ನಿಕ್ಕ ಭಾಗ್ಯ ಅಂದು ಬುದರಿದ್ದೀಯೇರಿ. ಈ ಭಕ್ತರು ಜೀವನ ಉನ್ನಾದು ಪೋಂಡು ಎನ್ನ ಬದುಕು ಇಂಚಾಂಡು ಎಂದು ಬಂದ. ಏರಿಗೆ ಬೋಡದ ಬದುಕೊಡು, ಯಾರು ಅದಕ್ಕೆ ಬೋಡದ ಬದುಕೊಡು ಬರ್ಲಿ. ಕರಿನ ಕೋಡನು ಎಂಕ್ ಸರಿಮನ್ಪಿರ ಬಲ್ಲಿ ಬರ್ಪುಣ ಎಲ್ಲನೇ ಎಂಕ್ ಸರಿಮನ್ಪಿರ ತೀರೂ ಮನ್ಪುಣ ಒಂಜಿ ಪಾತ್ರೆರಡು ನಿಕ್ಕು ಪಾತ್ರೆರಡು ಕೊರು. ನಮಕ್ ಆಧಾರ ವಾಯಿನಂಚಿನ ಗೋಪಾಲಕೃಷ್ಣ ಸ್ವಾಮಿ ಆಯೆ ನರಕಾಸುರನ ಸೆರಡಿತ್ತನ 14,000 ಪೊನ್ನುಲೆನೆ ಆಯೆ ಮದಿಮೆ ಆಯ. ಒಂಜಿ ವೇಳೆ ಆ ಪೊರ್ತುಡು ಆಯೆ ಅಕ್ಲೇನು ಮದಿಮೆ ಆತಜೆ ಅಂದಾಂಡ ಈ ಪ್ರಪಂಚಡು ಆ ಪೊನ್ನುನ ಗತಿದಾನೆ ಆತೋದಾನೆ. ಆಯೆ ಮದಿಮೆ ಆತರ ಬ್ರಹ್ಮಚಾರಿ ಎಂದು ಕುದರ್ಬಡೈನ ಸ್ವಾಮಿಯಾಗಿ ಅಂಚಾಂದೆ ನಿನ್ನ ಬದುಕು ಬಂಪುರ ಸೆರೆಟ್ಟು ಬಿಡುಪಾದ ಎನ್ನ ಜೀವನಕ್ಕೂ ನಂದಾದೀಪ ಅದು ಬರುವನ ಭಾಗ್ಯ, ಎನ್ನ ಜೀವನಕ್ಕೂ ನಂದಾ ಹೃದಯ ವೀಣೆಯ ಮೀಟಿದೆ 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 ಆ, ಆ, ಆ. ಹೃದಯ ವೀಣೆಯ ಮೀಟಿದೆ ಕಾರಣ ಸುಶ್ರಾವ್ಯ ಹೃದಯ ಗೀತೆಯ ಹಾಡಿದೆ ಹಾಡಿದೆ ಸುಶ್ರಾವ್ಯ ಮಧುರ ಗೀತೆಯ ಹಾಡಿದೆ ವಧುವಾಗಿ ಬರುವೆಯೇನೆ ವಧುವಾಗಿ ಬರುವೇನೆ ಈ ಮಾತು ಸುದತಿ ತಪ್ಪಾಯಿತೇನೆ ಈ ಮಾತು ಸುದತಿ ತಪ್ಪಾಯಿತೇನೆ ತಪ್ಪಾಯಿತೇನೆ. ಭಾಗ್ಯ, ನಿನ್ನ ಜೀವನಟು ಕಣಿಕರಟು ನಾನು ಪಂಡೆ ಎಂದು ಎಣ್ಣೆಡ ಎನ್ನ ಪೊಣ್ಣು ಪಂಪುನಾಳು ಒಂಜಿ ಇಲ್ಲನ ಬೆಲಗುಣ ದೀಪ ಅಂದು ತೆರಿನಕನು ಪಂಡೆರಿ. ಯಾನು ಒಂಜಿ ಊರುದ ಅರಸುನ ಮಗೆ ಅಂಚಾಂದೆ ಚಂದ್ರವರ್ಮೆ ಎಂದು ಎನ್ನ ಇದೆ ಎನ್ನ ಬದುಕದ ಭಾಗ್ಯ ದೇವತೆ ಯಾದಿ ಪುಟ್ಟನ ಇಲ್ಲಲ ಪೋಪುನ ಇಲ್ಲಲ ಬೆಳಗುಣ ದೀಪ ಅಂದು ಪಣ್ಣನ ಪಂಡೇರಿ. ಐಕು ಬೋಡಾದು ಎನ್ನ ಇಲ್ಲದ ದೀಪಾದು ತೊಕ್ಕಂದನ ದೀಪ ನಂದ ದೀಪವಾದ ಎನ್ನ ಬದುಕಿಗೆ ಬರುವಣ ಎನ್ನ ಹೃದಯ ತಂತಿನಿಗೆ ಮೀಟ್ಯ ಇಂದು ಸರಿಯಾ ತಪ್ಪುಂದು ಬಂದನ ತಪ್ಪುಂದು ಎಣ್ಣೆನ ಈ ಈ ಪಂಡಿನ ಪಾತಿರನು ತೀರ್ನಾಗ ಎಂಕ್ ಮನಸ್ಸಿಗೆ ಮಸ್ತ್ ಸಂತೋಷ ಆವೊಂದುಂಡು ಅಯ್ಯ, ಸಂತೋಷ ಆವೊಂದುಂಡು. ಆಂಡ ಆಂಡ ಮುಂಚಿ ಪಾತೆರೆ ಸಾಟಿ ಗೊತ್ತುಂಡಿ ಯಾನು ಸೂಳೆ ನಿನ್ನಡು ಬದುಕೊಂದುಪ್ಪು ನಾಲು ನಾನ ಪಣರ ಬಲ್ಲಿ ತಾಯಿ ಗೊತ್ತುಂಡಿ ಈರು ಮುಂಚಿ ಅರಸು ಮಗಿ ಇಲ್ಲಿ ನಾನಿಗೆ ಏನ ಈರು ಮದಿಮೆ ಆಯರಂದಾಂಡ ಈರ್ನ ಪರಿಸ್ಥಿತಿ ದಾದಾವ ಎಂಕ್ ತಿಳಿಯಂದೆ. ಭಾಗ್ಯ ಎನ್ನ ಬದುಕಿನ ಈ ಯೋಚನೆ ಮನ್ಕೊಡ್ಚಿ ಕೆಸರನ್ನು ಪುಟ್ಟುಂಡು ತಾಮರೆ ಆಂದ ಹೂವೇ ತಾಮರಲ ಕೆಸರಿನ ಒಂಜಾತುಕೊಂಡು ರುಜಿ ಐಕು ಬೋಡಾತು ನಿನ್ನ ಬದುಕು ಎಂಚಿನ ಒಂದು ಏನು ತೆರಿಯೆ. ಅಪ್ಪ ಗಂಡ ಇತ್ತನೆ ನಿನ್ನ ಎನ್ನ ಅರಂತನೆಗೆ ನಿನ್ನನ್ನು ಕೊಡುತ್ತೆ ಆಯ್ತು ಬೋಡಾದು ಎನ್ನ ಅಪ್ಪಾಜಿನ ಪಂಡದ ಎಟ್ಟೆ ದಿನ ತೂದು ನಿನ್ನನ್ನು ಆಲೆನ ಇಲ್ಲಾರ್ದು ಏನ್ ಲೆತದು ಬರ್ಪೆ ನನಗೆ ಪಾತ್ರ ಕೊಟ್ಟೆ. ಸಕಲ ಸೌಭಾಗ್ಯಗಳು ಮೆರೆಯುತ್ತ ಲೆಕ್ಕ ಮಲ್ಪುಣ ಸಾಧನೆ ಮಂತ್ರ ಓಡಿ ಮುಟ್ಟೋಳ ಮುಟ್ಟೋಳಿ ಮಲ್ಪುಣಗೆ ಯಾನು ಓಲಾಯಿಸ್ರು ಯಾನು ಈ ಊರಿಗೆ ಬತ್ತೆ ಇನಿ ಕಾಡುದ ಕಲ್ವೆಲ್ಲ ಊರುದ ದಲವಾಯಾದು ಮೇರಪ್ಪಿನಂದಿನ ಯೋಗ ಭಾಗ್ಯ ಬತ್ತನು ಒಡನಾದ ಕೈಟ್ ಪಣ ಉಂಡು ಖರ್ಚು ಮಲ್ಪರಿಗೆ ಎತ್ತಲ ಮಲ್ಪೋಳಿ ಆಂಡಲ ಮನಸ್ಸು ನೆಮ್ಮದಿ ಉಂಡ ಛೆ ಜೆತ್ತನ ನಿದ್ರೆ ಪೂಜಿ ಕುಲ್ಲನ್ನು ಕುಲ್ಲ ಹೊರತು ಬಾಪುಜಿ ಒಟ್ಟರಾಸಿ ಮಂಡೆ ವೆಚ್ಚ ತಾನೆಲ್ಲ ಪೊಸತ್ತು ಬೋಡು ತಾನೆಲ್ಲ ತಾನೆ ಮಲ್ಪುಣಪ್ಪ ಗ್ರಾಚಾರ ಮಾತ್ರ ಸನಿ ಮಾತ್ರ. ನರಮಾನ್ಯಗ್ ಕೈಟ್ ಕಾಸು ಎಚ್ಚ ನಡತನ ಇಂಚ ಒಟ್ಟುಗಿತ್ತನಾಗೆ ತಾಂಟು ತಾಂತೆ. ನಿನ್ನ ಅಮ್ಮೆ ನಿನ್ನ ಅಮ್ಮೆ ಗೊತ್ತು ಜಂಕು ಎನ್ನ ಸಾಧನೆ ಏನು ಮಾಡುತ್ತೇನೆ? ಸಾಧನೆ ಕರ್ಮ ಒಂಜಿ ನರಮಣಿ ಜೆತ್ತು ಸಹ ಎರಡು. ಎನ್ನ ಮಂಡೆ ವೆಚ್ಚ ನಾನು ಸಾಯ್ಪೆ. ಮಂಡೆ ಇತ್ತಿನ ಬೆಚ್ಚ ಆಪುನಿ ಯಾನಲ್ಲ ಜೆತ್ತುದುವೆ ಈ ಜನ ಜೆಪ್ಪುಲಜ್ಜಿ ಬಾಕಿ ನಾನು ಜೆಪ್ಪೆರಡು ಪುಳ್ಳೆ. ಅಲ್ಲವೇ? ಎಂಜಿನ ಬಳಿ ಮೂಲ ದಾದ ಅತ್ತೆ ಮೂಲ ಎಂಚಿನ ಇದು ಭ್ರಷ್ಟ ಇದು. ನೀನು ಈಡ ಮುಟ್ಟ ಕೊಡತ್ರೆ, ನೀನು ಈಡ ಮುಟ್ಟ ಕೊಡತ್ರೆ. ಗಾಡಿದಾರ. ಏ ಯಾನ್ ಅಂಚನೆ ಎನ್ನವ ಎನ್ನ ಅಡೆ ಬುಡ್ದುವೇನೇ ತೌತಂಡದ ಮನೋಜು. ಯಾನ ಬೈ ಮುಲ್ತಿಡೆ ಅಂಚ. ಓಲಾಯ್ತು. ಕಾಡಿರ್ದಿ. ಕಾಡಿರ್ದಿ ನಾಡಿ ಕೊಡತ್ರೆ ನೀನು ಮಲ್ಲನ ಮನೆ ಮತ್ತೆ ಇತ್ತ ದುಂಬುದವ ನೀನು. ಎನ್ನ ತುಂಬದ. ಎನ್ನವು. ಅಲ್ಲ ಎಡ್ಡನ್ನೇ ನಾಡ್ದು ನಿಗ್ಲೆ ವಾಡ್ನತ. ನೆಕ್ವರ್ ಮಂಡೆ. ಅಂಟಗ ನರಮ್ಮನೆ ತುಳಿ ಒಂಜಿ ಕಾಲ ಚಕ್ರದ ಕೈಕ್ ದಿಕ್ಕಿನ ನರಮ್ಮನಿ ಓಲಿತ್ತಿನಿ ಓಡಿ ಎತ್ತು ಬಿವೆನ್ ಪುಡಿಂಗ ನಮನೆ ಸಾಕು. ನವೆ ಕಾಸಿ ಹತ್ರ ಖರ್ಚು ಮಾಡ್ಕೊಳ್ಳಿ ಆ. ಹೋಗು ಬಡೋದು ಮಾಡ್ಕೊಳ್ಳಿ. ಆಂಡ ಒಂಜಿ ಸಂಗತಿ. ಎಂಜಿನ? ನರಮ್ಮನಿ ನಾಲ್ ಜನ ಗುರುತು ಸವಡಂಟ ಒಂಜೋ ಕೈಟ್ ಕಾಸುಬು. ಹಾ. ಈ ಜನ ಮೇಯ್ತು ಮಾಸಬು. ಅಂದ್ ಏನಂಡ ಮಾಸಲದ್ದಿ ಕಾಸಲೆ ಅಂಚದರೆ ಎಲ್ಲ ಏನ್ ಪುಣ್ಯ. ಇದು ಎರಡು ನೋಡ್ಕೊಳ್ಳಿ. ಏತ ಕಾಸಾನಂತೆ. ಎಂದಿನ ಕಾಸ ಏನು? ಕಾಸಾಯ್ತು ಏನು ತಂದು ಏನು ಪ್ರಭ ಸತ್ಯ ಆಲ್ಬದ. ನವೆ ಕಾಸು ಹತ್ರ ಉಂಟು ಅಣ್ಣ ಮಂಡೆ ವಚ್ಚ ಓಟಾರೆ ಮಂಡೆ ವಚ್ಚ. ಕಾಸು ಖರ್ಚು ಹೇಳ್ತಾರೆ ಸಾಧಿಜ್ಜ ನಾಳೆ ಆಟ ಹೋಗ್ಬಾಗ. ಐತೆ ಹೋಯ್ತು ನಮ್ಗೆ. ಕಾಸು ಕಲೆ ಉಂಡ್ರೆ ಎಡ್ಡೆ ಬೆಲೆ ಅವು. ಅತ್ತ. ಈ ಜಿಂಜ ಕಾಸು ಸೋಪ ಉಂಡು ಒಂಜಿ ಸುಲಭದ ಬೇಲೆ. ಎಂದಿನ? ರಡ್ಡು ಮೇಳ ಆಗ್ಲೆ ಅಂಡ. ಅವ ಬರ್ತೀನಿ ಎಂಕ ಮಂಡೆ ವಚ್ಚ ಅಂದಿರೋ ತುಪ್ಪೆ ಪೊರ್ಲು ಪೊರ್ಲು ಕಣ್ಣುಗೆ ತೋಚು ಒಂದಿನ ಕಣ್ಣುಗೆ ಮುಡಿಚು. ಈರ್ನ ಕಣ್ಣಿಗೆ ಸಾಧಾರಣದ ಗುರುವಣ. ಎಂದಿರೋ? ಅವು ಈರ್ನ ಕಣ್ಣಿಗೆ ಪುಂಡ ಬುಕ್ಕ ಬೋದು ಪುಂಚ ಸೇರುಂದ. ಎಂದಿನ ಅಡ್ಡೆ ಮರಿಯ? ಮತ್ತೆ ಒವ್ವಲ್ಲ ಈರ್ ತೂನೆ ಬುಡ್ಪಾರೆ ನರಮನೆ ಮರಲು ಯಾತಿದ್ದಾರೆ. ಮರಳು ಎಂಕ ವಾ ಮರಳು. ಹೋಗದು. ಎಂಕ ಬೋಡು. ಹ? ಎಂಕ ಬೋಡು. ಎಂಕಿನ ಬೋಡು ಮುಂಕತಿವಡ. ಹೌದಾಯ್ತು. ಮುಂಕದ ಪೊಡಿಯಾ ಎಂಚಿನೈತೆ ಸಂಗತಿ ಅಂತ ಈರೆಗ್ ವ್ಯವಸ್ಥೆ ಮಲ್ಪ. ಅನ್ಬೋ. ಮಲ್ಪ ಖರ್ಚು ಮಾತ್ರ. ಖರ್ಚು ಖರ್ಚು ಅಂತ ಮಾಡಲ್ಲ ಆಡು. ದಯವಂಡ ಓ. ನಮ್ಮ ಈ ಜಾಗ ಪೋನಾಗ ಹ್ಮ್. ಸ್ವಲ್ಪ ಇಂಚಿನ ಮತ್ತೆ ಬೋರ್ಡ್ ಅವ್ನು ಬಂಡ್ರೆ ಆಗ್ತದೆ ಸುಮಾರು ಖರ್ಚಿದೆ. ಇದೆ ಬಲ್ಲ ಇಂದೋ ನಮ್ಮ ಬೇಳೆ ಹಾಕೊಂಡು ಏತು ಖರ್ಚು ಮಳ್ಳೆ ನಮ್ಮ ಒಂಜಿ ಮೇಳ ಮಾರ್ದು ಕೊಡ್ಲ ಮಳ್ಳೆ. ಈ ದಿಕ್ಕುಣ ದಿಕ್ಕೋಡು. ನೆಟ್ಟು ನಿತ್ತು ಮುಡಿಯಾರಿ ಇದು ಒಂಜಿ ಎಟ್ಟೆ ಬಿಸಿನಾಡಿ. ಉಂಡ ಮಾಲ್ಮೆ. ಇದು ಪದ್ದಕ್ಕಂದು ಬುದರ್ಗಿದ್ದಾರ ಬಿಡಿ. ಪದ್ದು ತೋಡಿ ಕಾಣದ ಇಸನ. ಆ ಪರಪ್ಪ ಚಕ್ಕ ಅವ್ವತ್ತು ಅಲ್ಪ ಬೇತ ಜನ ಬುಕ್ಕ ಎಂತ ಬೇತೆ ಉಂಟು ಲತ್ತ ಲತ್ತ ಎಲ್ಲಿಯ ಮಿಡಿ ಬುಕ್ಕ ಅಂದೆ ನಾನು ಉಪ್ಪಡ ಕೊಯ್ಯಂದಾರ ಪ್ಯಾನ ಅವತ್ತೆ ಲತ್ತ ಲತ್ತ ಮಿಡಿ ಬಂಡ ಎಲ್ಲಿಯ ಗುಂಡುಂದು ಅಲ್ಲ ಅಲ್ಲ ಇಂದು ಈರು ಬಣ್ಣ ಸುರುತ್ತುಂಡ ಪದ್ಧತಿಗೆ ಅಂತ ಅವ ಅವು ಆಸಿಗೆ ಪೂರ ಪರ್ತಿ ಪೋಯಿನ ಆಸಿಗೆ ಇತ್ತೆ ಚೆಪ್ಪಿ ಅಲ್ಲ ಎತ್ತೆ ತಲೆ ಮುಂಡು ಪರ್ತಿ ಇತ್ತನವೆ ಅವು ಮಾಡಿದಂತೆ ತಲೆ ಮುಂಡ ಮೆತ್ತೆನ ಅವು ಮೆತ್ತೆ ನೋಡ ಮೆತ್ತೆನ ಎತ್ತೆ ಪರ್ತಿ ದಿಂಜಾದೆ ಅಬ್ರೋ ಈ ಸರ್ತಿ ಆಂಡ ಒಂಜಿ ಸಂಗತಿ ಎಂಜನು ಲೆತೋಪಡೆ ಎಂಕ್ಲು ಅಂತ ಕೊರುಡು ಬೊಕ್ಕಡೆ ಮರಲ ಎಂಕ್ ನೀನೊಂದು ಸಾದಿರಿ ಮಾಡದ ಪೆರೆ ಮೇಲೆ ಒಂದು ಖಾಲಿ ಆತಡೆ ಏಳು ತೆಟ್ಟೆ ಕಡಪುಣ್ಣ ಈ ಸರ್ತಿ ಮುಂದೆ ದೇವಸ್ಥಾನ ಈ ಸರ್ತಿ ಮುಣ್ಣು ತತ್ತಿ ಮುಣ್ಣು ತಾಜಿಪ್ಪ ಅನ್ನೊಂದು ಸಂಗತಿ ಮುಂದೆ ತಕ್ಕ ಈತ ಏರ್ ಸಾವಳಿ ನಿಕ್ತು ಈತ ಈ ಪಂಡತ್ತ ಆ ಬೇಲೆ ಮುನ್ಪುಡ ಒಂದು ಧೈರ್ಯ ಬರ್ತಂಬೆ ಸಮ ವಿಷಯ ಅಂದಿದೆ ಅಪ್ಪೆಡ ಮಾತೆರ ಸುಲಭ ಮಗಳದ ಮಾತೆರ ಬಂಗ ನಂಕಿತ್ತೆ ಜವಂತಿ. ನಂಕ್ ಕಂಗತದಲ್ಲೇ ತಾರೆಗೆ ಆಪುಜಿ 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 ತಾರೆತದಲ್ಲೇ ಕಂಗ ಆಪುಜಿ ಅವು ಇಲ್ಲ ಬಲತ್ತ ಇಂಚಾಲ್ತ ಎಂಚ ಇದು ಧೈರ್ಯ ಬರ ಒಂಜಿ ಗರ್ವದ ಎನ್ನ ಬರ ಗರ್ವದ ಅವಳು ದಿಕ್ಕು ಬರುವುದೆನ್ನ ಗಂಗಸರ ಗಂಗಾಸರ ಅವು ಆಸನ ಆಪುಜ ಚಕ್ಕು ಆ ಇಜ್ಜಿ ನಾನ ನೀರೆಗೊಂದು ಮಲ್ಲಿಗೆನ ಪೊಡಿ ಮಲ್ತ ಐತ ಉಲಾಯಿ ಪಾಡ್ದು ಕಲಡ್ಡದು ಅಂತ ಅದೇ ಪಣ್ಣು ಐತಾಡೆ ಬಣ್ಣ ಪಾಡ್ದು ಬಣ್ಣ ಪುಣ್ಣು ನಿಂತೋಣ ದಾಲಾಪುಜಿ ಇರು ಊದುಬತ್ತಿ ಗೊತ್ತದು ಬರ್ಲಿ ಊದುಬತ್ತಿದ ಪರಿಮಳ ಗೊತ್ತಾಗ ಐದು ವಾಸನೆ ಬರನ್ನ ಉಂಡಿ ವಾಸನೆ ಬರೋದ್ರ ಉಂಟು ಬೇತೇನೆ. ಓ ನಿನ್ನ ಅನುಭವ ಈರು ಪರಿ ಅಂದ ಬುಕ್ಕ ಹೊಡ್ತಾ ಇಪ್ಪತ್ತು ಹೊಡ್ಸೋತಿಪ್ಪ ನಾದು ಬರ್ಪಾರ ಅಂದ ಮಲ್ಲಿಗೆದ ಕಬ್ಬಿಣದ ಉಂಟು ಇತ್ತೆ ಹೋಗುಲಾವು ಕಮ್ಮೆನ ಇಜ್ಜೆ ಅಂದ್ರೆ ಕೊಡೋದು ಕಮ್ಮಿನ ಜನ ಮನೆ ಒಂದು ಒಳ್ಳೆ ನೀರು ಹೋಗುಲಾವು ಬೇಗ ಹೋಗ್ತಾನೆ ಹೋ ಶ್ರಮ ಉಂಟು ಧೈರ್ಯ ಆಡಂದಿನ ಆ ನೀರು ಕುಡ್ದು ಹೊಡ್ನು ಆಯ ಇನ್ನಾಯ ಓ. ಓ ಇಂಚ ಅಂದ ಎಡ್ಡೆಂದ್ರೆ ಕೊಡ್ತಾನೆ ಎಡ್ಡೆಂದ್ರ, ಬರ, ಬರ. ಬೇಗ ಕೊಲ್ದುದ ಕೊಲ್ದು ಐದು ತೂನಗ ನೀರ್ದಲ್ಲೇ ಕೊಲ್ದು. ಅವ ನೀರು ಯಾವು ನೀರೇ ಓ ಎಂಚಿನ ಒಂಜಿ ಗರ್ವ ಒಂಜಿ ಧೈರ್ಯ ಹೋಗು ನೋಡಿ ಕಣ್ಣು ನೋಡಿ ಬೇಕಾ ಅಣ್ಣ ಏನು ಮೋಸದ ಮೋಸದ ಮಲ್ಲಿಗೆ ದವ ಕೊಂಚ ದೆಟ್ಟು ಬೇಟೆ ದೆಟ್ಟು ದೀತ ಹೋಯ್ತು ದೆಟ್ಟು ಮುಸುಂಬಿ ದವರ್ಪುಡು ಅಂದ. ಚಿಕ್ಕು ದವರ್ಪುಡು ಹಾ. ಬೊಕ ಮಲ್ಲಿಗೆ ದವರ್ಪುಡು ದ್ರಾಕ್ಷಿದ ದ್ರಾಕ್ಷಿದವು ಅವು ಪುಡಿ ಅವು ಕೆಂಪುದ ಅಂದ ಅವು ಅವು ಬೇತೆ ಅಂದು ಬೇತೆ ಇತ್ತೆ ದೆನ್ ದೆತೊಂದ ಕ್ರಮ ಇಂಚ ದೆತೊನ್ನಂದೆ ಸುರುಕು ಈ ಕುಟುಂಬದ ಇಲ್ಲದ ಜಾಗದ ಮತ ಕುಳಿಕ್ಲೆ ಬಿಡೋಡು ಇಂಚ ಓಹೋ ನಿನ್ನ ಅನುಭವ ಹಾ. ಹಾ ಬುಕ್ಕ ಅನುಭವ ಈ ಸವರ್ಣ ಸೈಪುಡು ನಮ್ಮ ಪಡ್ದು ತೂಡ ಏರಲ್ಲ ಸೈಕ್ಲ ಒಂದು ಗೊತ್ತಾದ ಆತ ಐದು ಬೊಕ ಇಂಚ ಮುಂಕೋತರು ಇಂಚ ಹಾ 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 ಇಂಚ ಸುರು ನೀರು ಸುರು ಆತ ಇಂಚ ಈರೆ ಪಡ್ದು ತುಜ ಇಂಚ ಗೊತ್ತಾ? ಈ ಬರ್ರಿ ಅಲ್ಲ ಅಪ್ಪ ತೋಜಾವಣ ಇಂಚ ಅಂಚ ಬರ್ಲೇಂದು ಅಂಚ ಬನ್ನಿ ಹಾ. ಇಂಚೋಣ ಇಂದು ಕಡ್ಪುಂಡು ಮಾತ್ರ ದೆತೊಂದ ದೆತಲ್ ದೆತಲ್ ಗಾಡಿ ಉಂಟು ತುರುಡು ಯಾರು ಕುಲ್ಲೇನೆ ಹೆಚ್ಚಿ ಇರ್ನ ಇರ್ನ ಅಮ್ಮೇಲೆ ಕುಟುಂಬದಲ್ಲಿ ಮಾತಾಯ್ತು ಒಂದೇ ಬಿಟ್ಟು ಒಟ್ಟಿ ಒಟ್ಟಿ ದೆತೊಂದ ಪರ್ಪಣೆ ಉಂಟದು ಗುಣರುವುದ ಸರ್ಬತ್ತು ಗುಣ ಗೊತ್ತಿದೆ ನಮರ ದೊಡ್ಡ ಕರಂಜಿಲ್ಲ ಕಾಪಡ ಸರಿ ಬನ್ನಿ. ಮುಟ್ಟುವೆ ಓ ಕುಟ್ಟಂದೆ I ಮೂಲು ಕುಟ್ಟು ನಂದಿ ಉಲ್ಲೇಖ ಕಾಪುಡೆ ನಮರ ಯಾವ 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 ಪೊರ್ಲು ಪೊರ್ಲು ಲೋಕನೆ ಪೂರ ಮನದ ಈ ಲೋಕ ನಮ ತಪ್ಪಿನ ಈ ಲೋಕ ಪೊರ್ಲು ಪೊರ್ಲು ಲೋಕನೆ ನಮ ತಪ್ಪಿನ ವೈಭೋಗ ನಮ ತಪ್ಪಿನ ವೈಭೋಗ ತಪ್ಪಿನ ರಕ್ಷಣ ಪೊರ್ಲುದ ಪೊರ್ಲುನೆ ನಮ್ಮನೆ ಐಭೋಗ ಇನಿ ನಮ್ಮನೆ ವೈಭೋಗ ರಹನ ಪೊರ್ಲು ಪೊರ್ಲು ಲೋಕನೆ ಪೂರ ನಮ್ಮ ವೈಭೋಗ ಈ ನಮ್ಮ ವೈಭೋಗ ನಿಟ್ಟ ಒಟ್ರಾಸಿ ಮಂಗಾಗ ಗಾಲಿ ಬರ್ಪಾಯಿಲೆ ಕಾಪಣ ಈ ತಬುರತ್ ತಬುರತ್ ಬೊಕೇರು ಎನ್ನಮ್ಮೆ ಕೋಟಿ ಕೊಡ್ನಲ್ಲ ಇಂಚಿನ ಮಗ್ಗೆ ಬಿಡ್ಚಣ್ಣ ಇದು ಹಾ. ಈ ಬಾಡಿಯನ ಎಂತ ಈ ಬಾಡಿಯನ ಎಂಕು ಒರಿ ಪಾಡ್ನ ತುದೆ ಬಂಗಾಂಡ್ ನಾನು ಎಲ್ಲ ಪಾಡಿಯನ್ನ ಕೊಣಪುನೇರು ಇಂದು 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 ಈ ತಬುರತ್ ಆತ ಸಿದ್ಧಿ ಅಮ್ಮಿ ಸಿದ್ಧಿ ಅಮ್ಮಿ ಒಳ್ಳೆ. ನಿನ್ನ ಮೋನೆ ಮೋನತ್ತು ಓ ಮುಸುತ್ತು ಹಾ ಎನ್ನ ಮುಸುಂಟು ನಿಖಲ ಮೋನೆ ಸೊಡ್ಡು ಸೊಡ್ಡು ಇಂದು ಪೊಣ್ಣು ಅದು ಒಂಜಿ ಖುಷಿ ಆಗಿದೆ ಏತ್ತು ಪರಂಗಲ್ಲ ಒಂಜಿ ಲಯಟ್ ಉಂತ ಬೇರೆ ದೇವ್ ತಿರ್ತು ಬಿಡ್ಕೋಬಿಡಿ ಮೂಲೆ ಈತೆಗೆ ಬಲಿ ಹೊರ್ತಿದ್ದೆ. ನಿನ್ನ ತಿರ್ತು ಬೋಡುಂದ ಅದು ಬನ್ನಿ ಮಿತು ನಮ್ಮ ಇಂದು ಪೊಣ್ಣು ಪೊಣ್ಣು ಒಂದು ನಿನ್ನೆಲ್ಲ ಉಂಡ ಓ? ಇದೇ ಪೊಣ್ಣು ತೋಜಕ ಗಡಿ ಹೇಳ್ತಾರಲ್ಲ ಈ ನಮ್ಮನೆ ಮಾಲ್ದ ಇರು ಪೊಣ್ಣను ಗೊತ್ತುಂದ ಪೊಣ್ಣು ಪೊಣ್ಣು ಅಲ್ಪ ಇಂಚ ಮಾಲ್ದ ದಾಲ ಅಂತಾರ ಬಜಿರಿ ಕೈ ಕೊರ್ನೋ ಕೊರ್ನ ದೆತ್ತೊಂದು ಅವನ್ ಚೂರು ಬಿರಿಯೋಡು ಒಂತ ಹೆಚ್ಚಿಗೆ ಈ ಇಂಚ ಮಾಲ್ ಬುಕ್ ಇದ್ದೀನಿ ನಾನು ಅವಳು ಒಂಜಿ ಅದೊಟ್ಟು ಉಂತೊಟ್ಟು ದಂಡ ಪೊನ್ನಡ ಪಾತೆರ್ನ ನಮ್ಮ ಆಯ್ ನೂಕುವೆ ಓ? ಇರಾವ್ದು ಇರಾವ್ದ ಏರಿ ನಮ್ಮೆ ಲಕ್ಷ್ಮಣಿ ನೂಕುನೆ ಪೊಣ್ಣಾಯೆ ಅವು ಬಂದಿದ್ದವಲ್ಲ ಇರ್ತಾವು ಇದು ಅವು ಇತ್ತೆ ತುಲೆ ಈರು ಮಾಲ್ಯರ್ನಂಡ ಈರು ಪರ್ತಾರ್ ಗೊತ್ತಾ ಇತ ಇಂಕು ಒಂದು ಉಂತ್ಯರ ಆಗ್ತದೆ ಉಂತೆರಾಜಿನ ನನ್ನ ಜೆಪ್ಪೊಡಣ್ಣ ಜಟ್ಟಂದ ಪೊಣ್ಣು ಜೋನಲ್ ಇಂಜಿನ ಅಂದಿ ಕಡೆ ಪುರ್ಸೆ ರಡ್ಡು ಮೂಜಿ ಲಿಂಬೆದವಲಿ ಕೊಡ ತೋರ್ತಿ ಕಣ್ಣ ಕಣ್ಣಗ ಪುಂಟುಲೇನ್ ಎಂದಿತೆ ಒಂಜೇನ ಅರ್ಧ ಪುಂಟುದು ಪನೀತ್ ಕೊಜಪ್ಪುಗು ಪಾಡ್ದು ಪರ್ಲಿ ಒಂತೆ ಬಿರಿಯು ಬೊಕ ಕಾರ್ದ ಅಡಿಕ್ಕೆ ಎಣ್ಣೆ ಬುಜೋಡು ಖಾಲಿ ಬಂಜಿಗೆ ಎಣ್ಣೆ ನಿಂಗೆ ಗುಣತ್ತು ಊರ ಅನುಭವ ನಿಕ್ಕು. ಎಂಕ್ ಪರ್ಪೈನಗಲಿ ಕೊಣಗೊಡು ಸಾಕಾತು ಎನ್ನಲ್ಪ ಮೂಜುಲ್ಲೋ ಆಮೇಚು ಮಲ್ಲೆ ಅಂತೂ ಇಂತು ಹೆಂಗಿತೆ ಪೊಣ್ಣು ಬೋಡು ಈ ನಮ್ಮನೆ ಮಾಲ್ದ ಕೊಂಡು ದಿಕ್ಕ ಒಂಜಿ ಅದೋಟಿ ಕೊಡು ಅದು ನಾಲೈ ಮಗರು ಅಲ್ಲಿ ಇರು ಪದ್ನೇಳು ಇರುವತ್ತೇಳು ಮುಳ್ಳ ರೀತೆ ಇರುವತ್ತೆ ಇಂದು ಇಂದು ಒಂದು ಓಳು ಓಳು ಓ? ಇಂದು ಇತ್ತೆ ಇಂಕ ಓಳು ಹೌದಾ? ಅಪ್ಪನ ಸೀದಾ ಎಡಮಂಗ್ಳಿಗೆ ಎಡಮಂಗ್ಳೂರು ಮಂಗ ಪೊಣ್ಣು ಓಳು ಒಣ್ಣು ಉಳ ಓಯ್ ಯಾನು? ಓಯ್ ಓಯ್